ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನಿತ್ತೆ ಮಾಡ ದೇವಸ್ಥಾನ ಪಿದಾಡೊಂದುಲ್ಲೆ ಇತ್ತೆ ಸೋನಾಡು ಒಂಜಿ ತಿಂಗಳು ಮಾಡಾಡು ಓಪನ್ ಉಪ್ಪುಂಡು ಅಂಚ ಹೊರ ಪೋದು ಬರ್ಕಾನು ಪಿದಾಡೊಂದುಲ್ಲೆ ಇತ್ತೆ ಪೋವೊಂದುಲ್ಲ ಮಾಡಾಡು ಒಂಜಿ ತಿಂಗಳು ಓಪನ್ ಉಪ್ಪುನತ್ತೆ ಅಪ್ಪಗೊಂಜಿ ಅಪ್ಪಗ ಸೀರ್ತ ಕೊರ್ಪೇರು ಆ ನೀರು ಪರ್ಂಡ ಎಡ್ಡೆ ಒಂಜಿ ದಿನ ಏನು ಪರ್ನ ಮದು ಮಾಂಸದ ಆಲ ಪರಿಯರಿಚ್ಚಿ ತಿನಿಯರಿಚ್ಚಿ ನೀರು ಪರ್ನ ಹೋಗಿ ರೋಗ ಯೋಜನೆ ಇತ್ತು ಲೈಟೇ ಕಮ್ಮಿ ಆಗ್ತದೆ ಅಷ್ಟು ಪವರ್ಫುಲ್ ಉಂದಾಯ್ತು ಸ್ವಲ್ಪದ ದೇವರಿಗೆ ಅದರಲ್ಲಿ ಮಸ್ತ್ ಕಾರ್ಣಿಕೊಂಡು ಹೆಂಗೆ ಆತ ಗೊತ್ತಿಸಿ ಗೊತ್ತಿಲ್ಲ ಅಂತ ಪಂತೆ ತಪ್ಪಿತ್ತಂದ್ರೆ ಶ್ರಮ ಇರ್ಪಾಡು ಮಾಡ ಅರಸು ನೆನಪೇರು ಉದ್ಯಾವರ ಮಾಡ ಅರಸು ಮಂಜೆಸ್ಟರ್ ಪಂಪನೆ ದೈವಲು ಅಮರ್ ದೈವಲು ಮಸ್ತ್ ಕಾರ್ನಿಕೊಂಡು ಅದು ಭಾರಿ ಗೌಜಿ ಜಾತ್ರೆ ಆಪನು ನಮ್ಮ ಊರ್ದಾಗ್ಲಿ ಗೊತ್ತುಂಡು ಮುಲ್ಪದ ಕಾರ್ನಿಕ ಎಂಚಿನ ಪಂಡ ನಮಕ್ ಮಾತ ಎಂಚಿನ ಕಷ್ಟ ಬೇನೆಪ್ಪಾಡು ಮುಲ್ಪ ಪಂಡ ಓಲು ಆಪುಜಿಂದಿಚ್ಚಿ ಆತು ಪವರ್ಫುಲ್ ದೈವಲೊಂದು ಈ ಪ್ಲೇಸ್ ಮಾತ್ರ ತೋಜುಂಡದೆ ಇನ್ನು ಮಾತ್ರ ಜಾತ್ರೆ ಆನಾಗ ಫುಲ್ ರಶ್ಲ ಫುಲ್ ಕಾರ್ ಪಾಡಿದ ಜಾಗ ಪೂಜಿ ಜನಟ್ಲ ಸಂತೆಗ್ಲ ಎಂಕ್ಲೆ ಒಂಜಿ ಇದು ಕೈತಲ್ಡು ಈ ಜಾತ್ರೆ ಇದು ಗೌಜಿಡು ಮುಖ ಮಾತಾಪುಂಡು ಅಂಡ ಈತ್ ಸಂತೆ ಈತ್ ಜನ ಸೇರಿನ ಜಾತ್ರೆ ಪಂಡ ಇಂದು ಮಸ್ತ್ ಕಾರ್ಮಿಕ ಉಂಡು ಮುಲ್ಪ ದೇವರಿಗೆ ದೈವವು ದಾದ ಪನ್ಪುಣಿ ಎಂದು ಗೊತ್ತಾಗ್ತುಂಟು ನಮ್ಮ ದಾದ ನೆನತ್ತಂಡಲ್ಲ ಫಸ್ಟ್ ನಮ್ಮ ದೈವನ ನೆನತ್ತನ ಆಪೂಜಿಂದಿಚ್ಚಿ ಆತು ಕಾರ್ಮಿಕೊಂಡು ನಮಗೆ ಎಂಚಿನ ಉಪ್ಪಾಡು ಒಂದು ಇಕ್ಕಾಂಡ ಜಪ್ಪುಲೆ ಎಂಚಿನ ನಾನು ಫಸ್ಟ್ ಮೂಲ ಪ್ರಾರ್ಥನೆ ಮಂತನ ಅವು ಆಪುಣೊಂದೆ ಆತು ಕಾರ್ನಿಕೊಂಡು ದೈವದ ಸ್ವಲ್ಪ ಆಪುಜಿ ಪೋಪುಜಿಂದ ಆಲೇಜಿ ದೈವದ ಒಂದು ಅಪ್ಪನೇ ಇತ್ತನ ಓವ್ಲ ಆಪುಂಡು ಆತು ಕಾರ್ನಿಕೊಂಡು ದೇವರಿಗೆ ಮುಲ್ಪದ ಫುಲ್ಲು ರಶ್ ಜಾತ್ರೆ ನಂಡಾನಿ 4 ದಿನ ಟೈಮ್ ಸೇದಾಕೊಂಡು ಇಂಕಿತ್ತು ಮರತ್ತಂಡು ಇದು 2 ವರ್ಷ ಅಂಡು ಕೋವಿಡ್ದಾದ ಜಾತ್ರೆ ಆಪುಜಿ ಇಂಕ್ಲೇ ಮಾತಂಜಿ ಈತ ಕೈತಲ್ಡೊಂಜಿ ಜಾತ್ರೆ ಆಪುಂಡು ಮಸ್ತ್ ಗೌಜುಂಡು ಇಂದು ಪಲಯ ಮಾಡ ಫಸ್ಟ್ ನಮ್ಮ ಮೆಗ್ಗೆ ಇಡೇ ಮಲ್ಲಿಗೆ ಕೊರ್ಪುನೆ ಬೊಕ ತಾರದೆನ್ನೆ ಊದು ಬತ್ತಿ ಕೊರ್ಪುನೆ ಪರಕೆ ಪಂಡ ಜಾತ್ರೆದ ಪಗ ಬುಳ್ಳಿದ ಮತ ನರಮಾತ ಪಾಡುವೆರು ಇಂದು ಅಲ್ಪ ನಾಗನ ಕಟ್ಟೆ ಇದು ಪಲಯ ಮಾಡಾಡು ದಿತ್ತೆಂಕ್ಲು ಅಲ್ಪ ಸುತ್ತು ಬರೋಂದಿಲ್ಲ ಅಂದು ಒಂಜಿ ನಾಗನ ಕಟ್ಟೆ ಉಂಡು ಯಾನಂತೆ ಬಾಕಲು ಪಾರ್ದುಪ್ಪೇರಂದು ಪಲಯ ಮಾಡ ಓಪನ್ ಇತ್ತಂಡು ಮೆಗ್ಗೆ ಮಾಡ ಎಂಕ್ಲು ಪೋನ ಬಂದ ಆತಂಡು ಅಂಡಲ ಕೈ ಮುಗಿದ ಬತ್ತ ಮೂಲಾರು ಮಸ್ತ್ ಪ್ರಾರ್ಥನೆ ಮಾಡ್ತೀರು ಬಾಲೆಗ್ ಯಾನು ಡೆಲಿವರಿ ಆಯ್ದಕ್ಕ ಫಸ್ಟ್ ಬತ್ತನೆ ಇಡೇ ಮಾಡದಡೆ ಮೂಲು ರಡ್ಡು ತಿಕ್ಕಡು ಮಂಚ ಉಪ್ಪುಂಡು ಮೂಲು ಉಪ್ಪುನೆ ಕೈ ಮುಗಿಯರೆ ದೇವೇರ್ನ ರಡ್ಡು ಮಂಚ ಉಂಡು ಮೂಲು ದೇವೇರು ದೈವ ಉಪ್ಪುನೆ ದೀಪ ತೋಜನತೆವು ತೋಜಿಂದು ಜಾತ್ರೆ ಹಬ್ಬಗ ಮೂಲು ಕೊಡಿ ಮರ ದೀಪ ಆದ್ಮೆ ಮೂಲು ಇದು ಪಲಯ ಮಾಡ ಮುಲ್ಪ ಜಾತ್ರೆದ ಹಬ್ಬಗ ಪಲಯ ಮಾಡಾರ್ದು ಮೆಗ್ಗೆ ಮಾಡ ಮಡಸ್ಥಾನ ಉಪ್ಪುಂಡು ಆತೆ ಶುದ್ಧ ಬೋಡು ಶುದ್ಧ ಎತ್ತನ ಮಾತ್ರ ಅಡೆಮುಟ್ಟ ಎತ್ತು ಅಂಚಿನ ಕಾರ್ಣಿಕದ ಜಾಗೆಂದು ಈ ಜಾಗೆ ಮಾತ ಮುಲ್ಪಾರ್ದು ಮೆಗ್ಗೆ ಮಾಡ ಮುಟ್ಟ ಸುಮಾರು ಉಂಡು ಪೋಯರೆ ಅಡೆ ಮುಟ್ಟಲ್ಲ ಮಡಸ್ಥಾನ ಮಂತೊಂದು ಪೋಪೇರು ಮುಲ್ಪ ಫಸ್ಟ್ ಜಾತ್ರೆ ದಾನಿ ಜೋಕ್ಲೆಗ್ ಕಂಚಿಲ ಪಾಡ್ಪಾವೆರು ಸೆಕೆಂಡ್ ದಾನಿ ಮಡಸ್ಥಾನ ಬೊಕ್ಕ ನೇಮ ಮಾತ ಒಂದು ಅಲ್ಪದ ಕೆರೆ
ಇಂದು ಇತ್ತೆ ಮೆಗ್ಗೆ ಮಾಡಕ್ಕೆ ಬರೋಂದಿಲ್ಲ. ಪಾಲಾಯ ಮಾಡೋರು ಮೆಗ್ಗೆ ಮಾಡೋದು ಸುಮಾರು ಉಂಡು ಬರಿಯಾರೆ. ಯಾರು ತೊಗೊಂಡು ಬರೋಡು. ಮುಲ್ಪ ಜಾತಿ ಭೇದದ ಆಲೆಜ್ಜಿ ಪ್ರತಿಯೊರಿಯಲ ಎಟ್ಟು ಪೋಡಿ ಪೇರಿಗೆ ದೈವಾಗ ಆತ ಕಾರ್ನಿಕ್ಕಿತ್ತನೆಟ್ಟು ಒಂದು ಮೆಗ್ಗೆ ಮಾಡದ ಮೆತ್ತು ಬಂಡಾದಿತ್ತನೆ ಅಂಡ ಗಂಧ ಪ್ರಸಾದ ಪಿದ ದೀದಿತ್ತೇರು. ಮಾಡದ ಒಂದು ಬಂಡಿ ದೀಪುನ ಅಡ್ಡು ಬಂಡಿಂದು ಕಡೆ ಬಂಡಿ ಸುರುತ ಬಂಡಿಂದು ಒಯ್ಪೆರೆ ಭಾರಿ ಗೌಜಿದ ಜಾತ್ರೆ ಅಂದು. ಇತ್ತೆ ಕೈ ಮುಗಿದು ಮಾತಾಂಡ ಚೂರು ಬಸ್ಸ ಬಂತು ನಂಚೆಂಕ್ಲು ಮುಲ್ಪ ಕುಲ್ಲೇರೆ ಬತ್ತ ಮುಲ್ಪ ಫುಲ್ಲು ಪೂಪುನು ಮಲ್ಲಿಗೆದ ರಾತ್ರಿ ಜಾತ್ರೆ ಪದ ಒಂದು ದೈವದ ಹೂ ಪ್ರಸಾದ ಗಂಧ ಪ್ರಸಾದ ಒಂದು ಕುಂಜತ್ತೂರು. ಒಂದು ಎಂಕಲ್ ಅಂಗಡಿ ಕುಂಜತ್ತೂರು ಡೊಪ್ಪುನೆ ಎಲ್ಲೆಂಜ ಅಂಗಡಿ ಎಂಕಲ. ಇದು ಕುಂಜತ್ತೂರು ಜಂಕ್ಷನ್. ಇನ್ನಿತ ವಿಡಿಯೋ ಇಷ್ಟ ಒಂದು ಲೈಕ್ ಮನ್ಪುಲೆ, ಪ್ಲೀಸ್ ಶೇರ್ ಮನ್ಪುಲೆ. ನಮ್ಮ ಊರದ ದೈವ ಅಂತ ತೋಜ ಅಂದಲ್ಲ ಐಕಾಂಡಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ತೋಲೆ.